ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲಾರು ಮಾತೆರ್ಲ ನಿಕುಲು ತೂವೊಂದುಲ್ಲಾರು ಭಾಗೀರಥಿ ಕನ್ನಡ ವ್ಲಾಗ್ಸ್. ಎಂಕ್ಲೊಂಜಿ ಮದಿಮೆ ಪಿದಡಿಯ ದಿವ್ಯಕ್ಕನ ದಿವ್ಯಕ್ಕ ಇರ್ ಪಂದ್ ಗೊತ್ತು ನಿಕ್ಲೆ ಮಾತೆರ್ಲ ಪಂಡ ಎನ್ನ ಲಾಗಡೆ ಹೆಚ್ಚಾದ್ ಇಪ್ಪುವೆರಾರು. ಅಂಚ ಅರೆನ ಅಣ್ಣನ ಅತ್ ಅರ್ನ ತಮ್ಮನ ಮದಿಮೆಗೆ ಎಂಕುಲು ಮುಲ್ಪ ಪಿದಡ್ದ್ ಪೋವೊಂದುಲ್ಲ. ಫ್ರೆಂಡ್ಸ್, ಎಂಕ್ಲು ಮದಿಮೆದಡೆ ಹಾಲ್ಗ್ ಎತ್ತೊಡತ್ರೆ ಮುಲ್ಪ ಉಂತು ಒಂದು ಫೋಟೋ ಶೂಟ್ ಮಂತೊಂದುಲ್ಲ ಪೂರ ಜನ ಉಲ್ಲ ಅಕ್ಕನಾಕಿ ಪೂರ. ಅಂಚನೆ ಎಂಕ್ಲು ಮದಿಮೆದ ಹಾಲ್ಗೆ ಎತ್ತಿಯ ಸಾರಾಡ್ಕಡ್ ಮದಿಮೆದ ಹಾಲ್. ನೆಕ್ಸ್ಟ್ ಅಲ್ಪ ಜೋಕ್ಲೆ ಪೂರ ಡ್ಯಾನ್ಸ್ ಎಲ್ಲ ಇತ್ತಂಡು. ಅಂಚಾಕ್ಲೆ ಸೋಕುದ ಒಂಜೇ ಲೆಕ್ಕದ ಡ್ರೆಸ್ ಪೂರ ಪಾಡ್ದೆರ್. ಅಂಚನೆ ಶೃಂಗಾರ ಮೇಳ ಅಂಚ ಪೂರ ಇತ್ತಂಡು. ನೆಟ್ ಯಾನ್ ವೀಡಿಯೋಸ್ ಮಂತೊಂದು ಪೋತೆ. ಆಂಡ ಐತ ಪಂಡ ಅಕ್ಲ್ ಅಲ್ಪನೆ ಬೊಟ್ಟುನೆ ನಲಿಪುನೆ ಅಂಚ ಆಯ್ನೆಡ್ದವರ ಯಾನ್ ಡೈರೆಕ್ಟ್ ವೀಡಿಯೋಸ್ ಪಾಡ್ದೆ. ಮುಲ್ಪ ಸಾಂಗ್ ದಿತ್ತಿನೆಡ್ದವರ ಯಾನ್ ವಾಯ್ಸ್ ಕೊರೊಂದುಲ್ಲೆ ಅಂಚ. ಅಂಚನೆ ಮುಲ್ಪ ಡ್ಯಾನ್ಸ್ ಮಂತೊಂದುಲ್ಲೆರ್ ಪೊಣ್ಣನ ಮಿಗ್ದಿನಕುಲು ಪೂರ ಒಟ್ಟು ಸೇರ್ದ್. ಐದೊಕ ಎಂಕ್ಲು ಕವರ್ ಕೊರಿಯರೆ ಪೋಯ ಅಂಚೆನೆ ದಿವ್ಯಕ್ಕ ದಿವ್ಯಕ್ಕನ ಹಸ್ಬೆಂಡ್ ಪೂರ ಒಟ್ಟಿಗೆ ಎಂಕ್ಲನೊಟ್ಟಿಗೆ ಉಂತಿಯೆರ್ ಅಂಚೆನೆ ಜೋಕುಲ್ನ ಡ್ಯಾನ್ಸ್ ಇತ್ತುಂಡು ದಿವ್ಯಕ್ಕನ ಮಗಲೆಗ್ಲ ಇತ್ತುಂಡು ಅಂಚೆನೆ ಎನ್ನ ಮೈತ್ರನ ಜೋಕುಲೆಗ್ ಸೂಪರ್ ಆದಿತ್ತುಂಡು ಡ್ಯಾನ್ಸ್ ಈ ಡ್ಯಾನ್ಸ್ ಯಾನ್ ವಿಕಾಸ್ ಆ್ಯಂಡ್ ವಿತ್ ವಿಶಾಖ್ ವ್ಲಾಗ್ಡ್ ಪಾಡ್ದೆ ನಿಕ್ಲೆಗ್ ಫುಲ್ಲು ಡ್ಯಾನ್ಸ್ ಬೋಡಂಡ ನಿಕ್ಲೆಗ್ ಐಟ್ ಪೋದು ತೂವೊಲಿ ನೆಟ್ ಯಾನ್ ವಾಯ್ಸ್ ಪಾಡ್ದೆ ಪಂಡ ನೆಟ್ ಪಾಡ್ಯೆರೆ ಆಪುಜಿ ನಿಕ್ಲೆಗ್ ಗೊತ್ತಿಪ್ಪು ಐಕೋಸ್ಕರ ಮದಿಮೆಗ್ ಪೋಯಿನೆರ್ದವರ ಮಾತೆರ್ಲ ಪರಿಚಯದಕ್ಲು ತಿಕ್ಕಿಯೆರ್ ಮಸ್ತ್ ಖುಷಿಯಾನ್ ಭಾವನಕ್ಲು ಅತ್ತಿಗೆನ ಮಗೆ ಅತ್ತಿಗೆನ ಮಗನ ಬೊಡೆದಿ ಪೂರ ಮಸ್ತ್ ಜನ ತಿಕ್ಕಿಯೆರ್ ಅಕ್ಲನ ವೀಡಿಯೋ ಪೂರ ಮನ್ಪರೆ ಆತುಜಿ ಎಂಕ್ ಪಂಡ ಪಾತೆರ್ನ ಗೌಜಿಡೆ ಮದ್ಮೆದಲ್ತ್ ಒಣಸ್ ಪೂರ ಆದ್ ಪಿದಾಡಿಯ ಯಶೋದಕ್ಕನ ಚಿಕ್ಕಪ್ಪ ಚಿಕ್ಕಮ್ಮ ಪೂರ ಉಲ್ಲೆರ್ ಮೂಲು ನಕ್ಕನಕ್ಲು ಮದ್ಮೆದ ಅಲ್ತದು ಎತ್ತಿಯ ಇಲ್ಲಡೆ ಇಲ್ಲಡೆ ನನ ಇತ್ತೆ ಎಂಕ್ಲೆಗ್ ತರಕಾರಿ ಕಟ್ ಮನ್ಪರೆ ಪೋರೆಂಡು ಜೋಕ್ಲ ಶಾಲೆ ಕಲೋತ್ಸವದ ಲೆಕ್ಕಡು ಕೋಡೆಲ ಚೂರು ಪೋದಿತ್ತೆ ಎಂಕ್ಲು ಕೋಡೆದೆಲ್ಲ ವೀಡಿಯೋ ಚೂರು ಉಂಡು ತುಕ ಅವೆಲ್ಲ ಒಂಜನೆ ಎಟ್ಟೆ ಪಾಡುವೆ ಇನಿ ವೀಡಿಯೋ ದೆಪ್ಪರೆ ಆಪುಂಡ ವೀಡಿಯೋ ಮನ್ಪುಗ ಸರಿ ಅಪಗ ಏನ ನಾನು ಇಕ್ಲ ಬೊಕ ಪಾತೆರ ತಿಕ್ವೆ ಬಾಯ್ ಎಂಕುಲು ಶೇಣಿ ಶಾಲೆಗೆ ಎತ್ತಿಯ ಎತ್ತದು ತರಕಾರಿ ಕಟ್ ಮನ್ಪರೆ ಸುರು ಮಲ್ತ ಮಸ್ತ್ ಜನ ಇತ್ತೇರು ಪಂಡ ಸಂಘದಕ್ಲು ಬೊಕ್ಕ ಊರುದಕ್ಲು ಅಂದ್ ಪಂಡದು ಸುಮಾರು ಜನ ಇತ್ತೇರು ಮಾತೆರ್ಲ ಒಟ್ಟು ಸೇರುದು ತರಕಾರಿ ಕಟ್ ಮನ್ಪುನನೆ ಒಂಜಿ ಪೊರ್ಲು ತೂಲೆ ಏತ್ ಜನ ಉಲ್ಲೆರಂದ್ ಯಾನ್ ಎನ್ನ ಮೊಬೈಲ್ ಎರ್ಡನ ಜೋಕ್ಲ ಕೊರ್ದಿತ್ತೆ ಏರ್ದ ಕೊರಿಯೆ ಅಂದ್ ಎಂಕ್ ನೆನಪು ಬರೊಂದಿಜ್ಜಿ ಅಂಚ ಫುಲ್ ವೀಡಿಯೋ ಮಂತುದೆರ್ ಮಸ್ತ್ thanks ಬಂಗಾರು ಏರಂದ್ ಎಂಕ್ ನೆನಪು ಬರೊಂದಿಜ್ಜಿ ಅಂಚ ಬೊಕ್ಕ ತೂಲೆ ಮುಲ್ಪ ವಾ ಜಾತಿ ಪನ್ಪುನ ಮುಖ್ಯ ಅತ್ತ್ ಭೇದ ಭಾವ ಇಪ್ಪಂದೆ ಒವ್ವೇ ಜಾತಿಲ ಆವಡ್ ಮಾತ ಜಾತಿಲ ಒಟ್ಟುಗು ಸೇರ್ದ್ ಮುಲ್ಪ ಕೂರ್ದು ಬೇಲೆ ಮನ್ಪುನ ಮುಖ್ಯ ಅವನೊಂಜಿ ತೂವರೆನೆ ಪೊರ್ಲತೆ ಅಂಚ ತೂಲೆ ಮಸ್ತ್ ಖುಷಿಟ್ ಬೇಲೆ ಮಂತೊಂದು ಉಲ್ಲ ನಮ ಪೂರ ಅಂಚನೆ ಮನದಾನಿ ಕುಟುಂಬಶ್ರೀ ದಕ್ಲು ಬಲಸರೆ ಸೇರ್ದಿತ್ತ ಅಂಚ ಎಂಕ್ಲಾಲೆ ಒಂಜೇ ಲೆಕ್ಕದ ಸಾರಿಡ್ ಮುಲ್ಪ ಬಲಸೊಂದು ಉಲ್ಲ ಮಾತೆರೆಗ್ಲ ಏತ್ ಜನ ತೂಲೆ ನಿಕ್ಲೆ ತೋಜೊಂದಿಪ್ಪು ಇಂದು ಲಾಸ್ಟ್ ವೀಡಿಯೋ ಮಂತುನೆರ್ದವರ ಈತ್ ಫಸ್ಟ್ಗೆ ವೀಡಿಯೋ ಮನ್ಪುನೆರ್ದವರ ಏತ್ ಜನ ಆತೋದಾನೋ ಗೊತ್ತುಜಿ ಇಂದು ನೆಕ್ಸ್ಟ್ ಡೇ ಎಲ್ಲ ಎಂಕ್ಲು ತರಕಾರಿ ಕಟ್ ಮನ್ಪರೆ ಪೋದಿತ್ತ ಇಂಚ ಮುಲ್ಪ ತರಕಾರಿ ಕಟ್ ಮಂತೊಂದುಲ್ಲ ಆನಿ ಒಂತೆ ಕಮ್ಮಿ ಜನ ಬೊಕ್ಕ ಬೊಕ್ಕ ಜಾಸ್ತಿ ಜನ ಬತ್ತೆರ್ ಫಸ್ಟ್ ಏರ್ಲ ಇಜ್ಜಾಂಡ್ ಬೊಕ್ಕ ಬೊಕ್ಕ ಜಾಸ್ತಿ ಜನ ಬತ್ತೆರ್ ಅಂಚನೆ ಮುಲ್ಪ ತೂವೊಂದಿಪ್ಪರ್ ತೂಲೆ ಒಂಜೇ ಟೇಬಲ್ಡ್ ಎಂಕ್ಲು ಏತ್ ಜನ ಉಲ್ಲ ಮಸ್ತ್ ಜನ ಈತ್ ಜನ ಉಲ್ಲ ಎಂಕ್ಲೆಗ್ ಪಟ್ಲಕಾಯಿ ಫಸ್ಟ್ ತಿಗದಿತ್ತುಂಡು ನೆಕ್ಸ್ಟ್ ಬಟಾಟೆ ತಿಗದಿತ್ತುಂಡು ಐರ್ದ್ ಬೊಕ್ಕ ಬೇತೆ ಒಂಜಿ ಇದಾಯ್ತನೋ ತಿಕ್ಕದಿತ್ತುಂಡು ಐತ ಪುದರ್ಲ ಗೊತ್ತಾಪುಜಿ ಅವೆನ್ ಎಂಕ್ಲೆಗ್ ಬೀಟ್ರೋಟ್ ಅವೆನ್ ಕಟ್ ಮನ್ಪುನಗ ವೀಡಿಯೋ ಮನ್ಪರೆ ಆತುಜಿ ಅಂಚ ಮೊಕ್ಲು ಪೂರ ಬಟಾಟೆನೆ ಮಾತೆಲ್ಲ ಸಾಧಾರಣ ಒಟ್ಟಿಗೆ ಬಟಾಟೆನೆ ಮೂರೊಂದುಲ್ಲ ಎಂಕ್ಲೆಗ್ ತೋಜೊಂದಿಪ್ಪು ಅಂಚ ಮಾತೆನ ವೀಡಿಯೋ ಮುಲ್ಪ ಒಂಜಿ ನೆನಪುಗು ಕಲೋತ್ಸವದ ನೆನಪುಗೋಸ್ಕರ ಮುಲ್ಪ ವೀಡಿಯೋ ಮಂತನೆ ಅಂಚನೆ ಮನದನಿ ದಿವ್ಯಕ್ಕನ ಮದಿಮೆದ ದಿವ್ಯಕ್ಕನ ಮೆಗ್ಗೆನ ಮದ್ಮೆದ ಸಮ್ಮನೋಗು ಪಿದಾಡಿಯ ಮಾತೆಲ್ಲ ಇಲ್ಲದ ಪಿದಾಡ್ದ್ ಪೆರ್ಲಾಗಿತ್ಯ ಬಸ್ಕ್ ಕಾತೊಂದು ಉಲ್ಲ ಎನ್ನ ಮಗೆ ಒಂಜಿ ಬುಲಿಪುನೆಟ್ ಉಲ್ಲೆ ತಿಂಡಿಗೋಸ್ಕರ ಅಂಚನೆ ಅರ್ನ ಇಲ್ಲಡೆಗ್ ಎತ್ತಿಯ ಜಾಸ್ತಿ ವೀಡಿಯೋ ಮನ್ಪರೆ ಪೋತುಜಿ ಚೂಚೂರು ಚೂಚೂರು ವೀಡಿಯೋ ಮಂತನ ಇಪ್ಪುನು ಫುಲ್ ವೀಡಿಯೋ ಮನ್ಪರೆ ಪೋತುಜಿ ಯಾನ್ ಅಂಚ ವಿಕಾಸನಕ್ಲು ಪೂರ ಬತ್ತೆರ್ ವಿಕಾಸು ಗಗನು ವಿಶಾಖಡ್ ಪೂರ ಲೆತೊಂದು ಪೋತ ಜೋಕ್ಲೆನ್ ಪೂರ ರಜೆ ಆಯಿನೆರ್ದವರ ಲೆತೊಂದು ಪೋಯ ಮಸ್ತ್ ಖುಷಿ ಆಂಡ್ ದಿವ್ಯಕ್ಕನಕ್ಲೆಗ್ ಎಂಕ್ಲು ಪೋಯಿನ ತೂದು ಅಕ್ಲ್ನ ಖುಷಿನ್ ತೂದು ಎಂಕ್ಲೆ ಖುಷಿ ಆಂಡ್ ಪಂಡ ಅಕ್ಲು ಎಂಕ್ಲೆನ ಒಂಜಿ ಅಲ್ಪ ಪೋಯಿ ಪೆಟ್ಟಿಗೆ ಎಂಕ್ಲೆನ ಒಂಜಿ ಬರ ಮಂತಿನ ರೀತಿ ಎಂಕ್ ಮಸ್ತ್ ಇಷ್ಟ ಆದಿತ್ತುಂಡು ಯಾನ್ ಅವೆನ್ ಕುಡ ಕುಡ ಪನೊಂದಿತ್ತೆ ಮಸ್ತ್ ಇಷ್ಟ ಆದಿತ್ತುಂಡು ಎಂಕ್ ಅಂಚ ಅಂಚನೆ ಅಲ್ಪ ಬರ್ತ್ಡೇ ಆಚರಣೆ ಇತ್ತುಂಡು ರಡ್ಡ್ ಮೂಜಿ ಬರ್ತ್ಡೇ ಆಚರಣೆ ಇತ್ತುಂಡು ಒಂಜಿ ಬಾಲೆದ ಬೊಕ್ಕ ಮದಿಮಲ್ನ ಮೆಗ್ದಿನ ಪೂರ ಬರ್ತ್ಡೇ ಆಚರಣೆ ಇತ್ತುಂಡು ಅಂಚ ನೆಟ್ ಚೂಚೂರು ವೀಡಿಯೋ ಯಾನ್ ಪಾಡ್ದೆ ಎಂಕ್ ಅಡೆಗ್ ಪೋನಗ ಎಂಕ್ಲೆಗ್ ಬೇತೆ ಇಲ್ಲಂದ್ ಒಂಜಿ ಭಾವನೆನೆ ಬೈದುಜಿ ಅಂಚಿನ ಒಂಜಿ ಅಕ್ಲ್ನ ಪ್ರೀತಿ ಎಂಕ್ಲನೆ ಎಂಕ್ಲನೆ ಇಟ್ಟೆ ಒಂಜಿ ಸ್ವಂತ ಇಲ್ಲು ಎಂಕ್ಲನೆ ಎತ್ತಕ್ಲನೆ ಇಲ್ಲು ಅಂದ್ ಪನ್ಪಿನ ಒಂಜಿ ಭಾವನೆ ಅವ್ಲು ಪೋಯಕ ಎಂಕ್ಲೆ ಬರೊಂದಿತ್ತುಂಡು ದಿವ್ಯಕ್ಕನ ಅಲ್ಪ ಒಣಸ್ ಆದ್ ಪಿದಾಡಿಯೆರ್ ಸೂಪರ್ ಪ್ಲೇಸ್ ಖುಷಿ ಆಪುಂಡು ತೂವರೆ ಮಣ್ಣದ ಜಾಗೆ ಒಂಜಿ ಉಗ್ಗೆಲ್ಲ ಉಂಡು ತಿರ್ತ್. ರಿಕ್ಷಾ ಸಾಲಗ್ ರಿಕ್ಷಾ ಉಂಡು ಎಂಕ್ಲೆಗ್ ಓ ತಿಕ್ಕುನೊಂದು ಗೊತ್ತುಜಿ.